3, 4. Hi hello welcome back to my channel Nidhi's life. ಇನಿ ಸ್ಯಾಟರ್ಡೆ ಡೇ ಬತ್ತು ಸ್ಯಾಟರ್ಡೇ ಇನಿ ಟೈಮ್ ಇತ್ತೆ ಬತ್ತದ 11:10 ಆಂಡ್. ತೆಂಕ್ಲು ಆಫೀಸ್ ಪೋಂದಿಲ್ಲ ಎನ್ನ ಹಸ್ಬೆಂಡ್ನ, I mean ಕೋಬ್ರಾನ, ಕಿಂಗ್ ಕೋಬ್ರಾ. ಸೊ ನಾ ಆಫೀಸ್ ಪೋಂದಿಲ್ಲ. ಅಲ್ಪಡ್ದು ದಕ್ಕೆಗೆ ಪೋಪ ಫಿಶ್ ತೊಂದರೆ. ಅಲ್ಪಡ್ದು ಮಲ್ಲ ಮಾರ್ಕೆಟ್ ಪೋಪ. ಇನಿ ಮಲ್ ಮಲ್ಲ ಮಾರ್ಕೆಟ್ ಪೋಂದ ವೆಜಿಟೇಬಲ್ ಮಾತ್ರ ತೊಂದರೆ. ಸೊ ಏತಾಪುಂಡು ಆತ ವೀಡಿಯೋ ಮಂತದ್ದು ಪಾಡ್ವೆ. ನಿಕುಲ ತೂಲೆ ಎಂಚೋಣ ಮುಲ್ಪದ ದಕ್ಕೆ ಮತ್ತ ತೂಲೆ. ಪಿದಾಡ್ಗ ಲೇಟ್ ಆಂಡ್. ಯಾನ್ ಜಾಬ್ ಜಾಯ್ನ್ ಆಯೆ. ಶೋಕುಂಡು ಎನ್ನ ಆಫೀಸ್ ಇಂದು. ಎಡ್ಡೆ ಜಾಬ್ ಮುಲ್ಪ ಬರೆ ಪೊಕ್ಕಡೆ ಯಾನ್ ಜಾಬ್ ಜಾಯ್ನ್ ಆತಿಜಿ. ಇಂದು ಎನ್ನ ಕೋಬ್ರನ್ ಆಫೀಸ್. ಅಲ್ಪ ಬತ್ತೆ ಅಂತ ಕುಲ್ದೆ ಪನ್ಲಕನೆ ಯಾನ್ ಇತ್ತೆ ರೀಚ್ ಆಯ್ನಾತ್ರೆ. ಅಂಚ ಬತ್ತು ಕುಲ್ದೆ. ಪೊಕ್ಕಡೆ ಒಂಜಿ ಕಾಮಿಡಿ ಮನ್ಪುಗ ನಿಕಲ್ಡ ಅಂಚ ಮಂತೀನಿ. ಬೇಜಾರು ಮನ್ಪುಚೆ ಇಲ್ಲ, ಸಾರಿ ಬೇಜಾರಾಯ್ನಕ್ಲಿ. ಎನ್ನನೆ ಕಡೆ ಬೇಗಲೆತ್ತೇರು ಕೋಬ್ರಾ. ಬೇಗ ಬಲ ಬೇಗ ಬಲ, ಲೇಟ್ ಆಪುಂಡು ಮುಲ್ಪ, ಅರ್ಜೆಂಟ್ ಮಂತೇರು. ಈತ ಪೊಕ್ಕಡೆ ನಾನು ಮುಲ್ಪ ಕುಲ್ಲಾದೇರು. ಅಂಚಿದ ನಾನು ಲೇಟ್ ಆದೆ ಬೈದ್ವೆ ಪೊಕ್ಕಡೆ. ಈತ ಬೇಗ ಬತ್ತೆ, ನಾನು ಮುಲ್ಪ ಕುಲ್ಲಾದ. ಆರು ಓಡೆಗ ಪೋತೇರು ಬಾಲ್ಯನೆ ತೊಂದು. ವೆರಿ ಬ್ಯಾಡ್. ಯಾನ್ ಫಸ್ಟ್ ಟೈಮ್ ಪೋಪುಂಡು ದಕ್ಕೆಗ್ ಮುಲ್ಪ. ಇಡೆ ಬತ್ತಿ ಬೊಕ್ಕ ಏನ ಈತ್ನಕ್ಲೆ ತೊಂದೆ ಪೋತಿಜೆರ್ ಆರು. ಇನಿ ಪೋಯಿ ಪಂಡೇರು. ಇಂಚ ಇನಿ ಇತ್ತೆ ಪೋಪೆ. ಅಂಚ ಕುಡ್ಲದಲಕ ಮುಲ್ಪ ಇಪ್ಪಂದೆ ದಕ್ಕೆ ಎನ್ನ ಪ್ರಕಾರ. ಆಂಡಲ ತೂಕ ಇಂಚ ಇಪ್ಪುಂಡು. ಲಾಸ್ಟ್ ಮರ ವೀಡಿಯೋ ಮನ್ ವೀಡಿಯೋ ಕಾಲ್ ಇಪ್ಪುನಾಗ ಏನಾರು ಒಂಚೂರು ತೂದಿತ್ತೆ. ಮುಲ್ಪ ದಾದ ಮತ್ತು ಫಿಶ್ ತಿಕ್ಕುಂಡು ಅನ್ಕಲೆ ತೋಷ್ಪಾವಿನಿ. ಮತ್ತೆ ನಾನು ಒಂಜಿ 20 ಮಿನಿಟ್ಸ್ ಪಿದಡ್ನುಂದು ಟೈಮ್ ಇತ್ತೆ 12:05 ಅಂಡ್. ಓ, 12 ಓ ಕ್ಲಾಕ್ ಬಂದ್ ಮನ್ಪುನು, ಬೇಗ ಬಲ ಅಂತೀರು. ಯಾನ್ ಫಸ್ಟ್ ಮದಿಮೆ ಆದಿಡೆಗ್ ಬನ್ನಾಗ ಮಸ್ತ್ ಬೋರ್ ಆವಂತನು. ಮುಲ್ಪ ಏನೆಲ್ಲ ಗುರ್ತೈಜಿ, ಅಂಚ ಹಿಂಗೆ ಬೋರ್ ಆವಂತನು. ಯಾನ್ ಒರ್ತಿ ಮುಲ್ಪ. ಅಪಗ ಬೋರ್ ಆವೊಂದಿಪ್ಪುನಗ ಯಾನ್ ಕ್ರಾಫ್ಟ್ ವರ್ಕ್ ಮಾತ ಮಂತೊಂದೆ. ಗ್ರೀಟಿಂಗ್ ಕಾರ್ಡ್, ಕ್ರಾಫ್ಟ್ ವರ್ಕ್ ದಂಡಲ ಅಂಬಿನ ಬರ್ಡೇ ಕ್ರಾಫ್ಟ್ ವರ್ಕ್ ಕೊರ್ಪುನ ಅಂಚಿನ ಮಾತ ಮಂತೊಂದೆ. ಐಟ್ ಒಂಜಿ ಕ್ರಾಫ್ಟ್ ವರ್ಕ್ ಯಾನ್ ಮುಲ್ಪ ಆಫೀಸ್ ಕೊರ್ತೆ. ಬೇರೆ ಆಫೀಸ್ ಇದ್ದಿಯಾರ್. ಇಂದು ಯಾನ್ ಮಂತಿನ ಕ್ರಾಫ್ಟ್ ವರ್ಕ್ ಮಾತ ಐಟ್ ಕಲೆ ಮಾತ ಮಂತಿತ್ತೆರ್. ತೋಂದಿಪ್ಪರ್. ಇಂದು ಯಾನ್ ಮಂತಿನ ಕ್ರಾಫ್ಟ್ ವರ್ಕ್ ಆರ್ಟ್. ಐಟ್ ಪೆನ್ ಪೆನ್ ಸ್ಟ್ಯಾಂಡ್ ದಲಕ ಯಾನ್ ಮಂತಿನಿ. ಮೂಲುಂಡು. ನೆಕ್ಸ್ಟ್ ಟೈಮ್ ಯಾನ್ ನನಲಾತ್ ಮಂತೆ ಕ್ರಾಫ್ಟ್ ವರ್ಕ್. ಗ್ರೀಟಿಂಗ್ ಕಾರ್ಡ್ ಮಾತ ಮಸ್ತ್ ಮಂದೆ ಶೋಕ್ ಶೋಕುದ. ಎಂಕು ಶೋಕು, ನಿಕ್ಲೆಗ್ ಎಂಚ ಉಂಡು, ಎಂಚ ಆಪುಂಡು ಗೊತ್ತಿಜ್ಜಿ. ಯಾನ್ ನೆಕ್ಸ್ಟ್ ಟೈಮ್ ನಿಕ್ಲೆಗ್ ಐತ ವೀಡಿಯೋ ಮಂತ್ ಪಾಡ್ವೆ. ಗ್ರೀಟಿಂಗ್ ಕಾರ್ಡ್ದ ಓ ಮಾತ ಮಂತುದೆ ಮತ್ತು ಮಂದೆ. ಒಂಜಿ ವೇಳೆ ಏರೆಗಾಂಡ ಗ್ರೀಟಿಂಗ್ ಕಾರ್ಡ್ದ ಮನ್ಪೆರೆ ಇಷ್ಟ ಇತ್ತುಂಡ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪುಲೆ. ಯಾನ್ ನೆಕ್ಸ್ಟ್ ಟೈಮ್ ವೀಡಿಯೋ ಮಂತಿಪ್ಪುನಗ ನಿಕ್ಲೆಗ್ ಯಾನ್ ಪಾಡ್ವೆ. ಎಂಚ ಮನ್ಪುನು, ಏತೇತ್ ಇಂದು ಮಾತ ವೀಡಿಯೋ ಮಂತ್ ಪಾಡ್ವೆ. ಇಂದು ಕಮ್ ಇಂದು ಎಂಚ ಆತುಂಡು ಪಂದ್ ಎಂಕೊಂಜಿ ಪನ್ಲೆ. ಪ್ಲೀಸ್ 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 ಪನ್ಲೆ. ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಪಾಡ್ದು ಪನ್ಲೆ ಎಂಚ ಆತುಂಡು ಪಂದ್. ಬೇತೆ ಮುಲ್ಪ ಓಲ ಇಜ್ಜಿ ಪ್ರಕಾರ ಏನು. ಬತ್ತೆರ್ ಬತ್ತೆರ್ ತೋಜೊಂದುಂಡು. ಬತ್ತೆರ್ ಬತ್ತೆರ್. ಏ my office ಇಡಿ ಬಲ್ಲಿಗೆ. ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ, ಇಡಿ ಬಲ್ಲೆ, ಹಾಯ್. Here. Orange orange ದ ನೆಟ್ ಆರೆಂಜ್ ಆತುಂಡು ಮುಲ್ಪ ತೋಜುಂಡು ಆರೆಂಜ್. ಬಲೆ ಪೋಯಿ ಬಲೆ. ಚಿಕನ್ ಮುಲ್ಪತ್ತುಲೆ. ಇದು ಚಿಕನ್, ಮಟನ್ ಒಂದಿದೆ, chicken. Bonjour. Ça va? Ça va? ಇಂದದೆ ಇದು ಕಲ್ಲೂರು, ಕಲ್ಲೂರು ಅತ್ತಿಂದ, ಸಾರಿ, ಕೊಡ್ಡೆ, ಸಾರಿ, ಕೊಡ್ಡೆ, ಕೊಡ್ಡೆ. ನಮ್ಮ ಐತೆ ಕೊಡ್ಡೆ ಇದೆ ತೊನೊಂದಿಲ್ಲ. ಇಂದಾದ ಮೀನಿ ಮಾಮ? Quel poisson ça? Hein? नहीं, इंदु फिश है क्या? ड्राई फिश है, ड्राई फिश है ना? ಸ್ಮೆಲ್ ಮಾರ್ತಾ है. ಪತ್ತು ಮರ್ಪು ನೀರು. ಹಾ, ಮೂಲ್ತುಲೆ, ಮೂಲ್ತುಲೆ ಫಿಶಾ? ವಾವ್, ಓ ಫಿಶ್ ಅವು. The O fish? ಮಂಗಡೆ. O fish? ಮಂಗಡೆ. ಸ್ಟ್ರೀಟ್. ಸೈಡ್ ಫ್ಯಾಕ್ಟ್ರಿ. अभी ये नुकाफू माची अबातो, अबातो मार्केट, मार्केट है. हाँ. हम लोग अब अभी हम लोग वेजिटेबल लेने के लिए जा रहे हैं. हाँ. वीडियो ऐसे बना रहे हैं. हाँ, आपको मैं अपलोड करूंगी ना अभी. ना ना, ऐसा मत करूंगी. करो. देखो. मत करो. एंटर आया. अभी अंदर आ गया. हाँ. निकल निकल कर रखा है. बोलो बोलो, अभी बोलो, कैसे एक्सप्लेन करना है? ಬತ್ತ ಮಾರ್ಕೆಟ್, ಬತ್ತ ಅಮಲ ಮಾರ್ಕೆಟ್. ಮೂಲೊಂಜಿ ಬಾರಿ ಬಂಗಪ್ಪ ದೇವರೇ. ಬತ್ತ ಮಾರ್ಕೆಟ್ಗೆ. ಮೂಲು ವೀಡಿಯೋ ಆಪುನ ಇಜ್ಜ ಗೊತ್ತಿಜ್ಜಿ. ವೀಡಿಯೋ ಅಣ್ಣ ಇತ್ತೆ ಮನ್ಪೆ. ಬ್ಯಾಕ್ ಕ್ಯಾಮರಾ ತಿರ್ಗಾವಡ. ಸೊ ತೋಜುನ ಇಜ್ಜ ಗೊತ್ತಿಜ್ಜಿ. ಕತ್ತಲೆ ಕತ್ತಲೆ ತೋಜೊಂದುಂಡು. ಬತ್ತ ಬತ್ತ. ಮೂಲು ಎಂಕುಲು ದೆತ್ತೊನ್ನು ಏಪಲ ವೆಜಿಟೇಬಲ್. ಹಾಂ. इसका ना कोरोना है मामा, कोरोना. क्या कोरोना? Je ne vais pas wanyo. नहीं कर दे. हाँ, वो मदम जी चौपाटी पानी है. ए, इसको इसको वो ए सिट सिट. ए ओबे लेके मा, ओबे लेको. ಗೊತ್ತೊಂದಾಂಡ್ ತೆ ನಾನ ಪೋಪುನಿ ಇಲ್ಲ ಇಲ್ಲಾಗತ್ತೆ ನಾನು ಅತ್ತ ಸೂಪರ್ ಮಾರ್ಕೆಟ್ಗೆ. ಗನ್ವೀರ್. वेट जो है उसको फिर भी लेके जाने का. देखो अरे अम्मा, अंदर आ रहा है इधर. ಟೈಮ್ ಇತ್ತೆ 6:10 ಆಂಡ್. ಈ ಕಡೆ ಹಿಂಗೆ ವೀಡಿಯೋ ಎಂಡ್ ಮನ್ಪರೆ ಆಜಿ. ಬನ್ನಗನೆ 3:30 ಆದಿತ್ತು. ಮಾರ್ಕೆಟ್ ಹಿಡ್ದು ಬಚ್ಚಿದಿತ್ತು. ಬೊಕ್ಕ ಕೆಲವು ವೆಜಿಟೇಬಲ್ಸ್ ಮಾತ ಸೆಟ್ ಮನ್ಪೆರಿತ್ತುಂಡು. ಐಕೋಸ್ಕರ ಇತ್ತೆ ಏನು ಮನ್ಪೊಂದುಲ್ಲೆ. ಐದು ಮಂಕ್ ಇತ್ತೆ ಪಿದೆ ಪೋಯರುಂಡು. ಇಂಕೊಂಜಿ ಆರ್ಡರ್ ಉಂಡು ಹೇರ್ ಸ್ಟೈಲ್. ಸ್ವಲ್ಪ 6:45 ಅವ್ಲು ಇಪ್ಪೊಡು ಬಂತೇರು. ಇತ್ತೆ 6:15 ಗನಗ ಯಾನ್ ಪಿದಡ್ವೆ. ಪಿದಡ್ ದಾಯಪಂಡ ಎಂಕ್ ಲೊಕೇಶನ್ ಯಾನ್ ಗೊತ್ತಿಜಿ. ಅರ್ನೆಲೆಗ್ ಯಾನ್ ಇತ್ನೆಟ್ ಪೋತಿಜಿ ವರಲ್ಲ. ಸೊ ನಾಡ್ಡ ಮುಂಚೆ ಲೇಟ್ ಆಪನ್. ಯಾನ್ 6:15 ಇತ್ತೆ ಪಿದಡೊಂದುಲ್ಲೆ. ಐಡ್ ದುಂಬು ವಿಡಿಯೋ ಎಂಡ್ ಮನ್ಪುಗ ಅಂದ್ ಇತ್ತೆ ಎಂಡ್ ಮಂತೊಂದುಲ್ಲ. ಐದ್ ಬೊಕ್ಕ ಯಾನ್ ಪಿದಡ್ವೆ. ಸೊ ಏರೆಗ್ ಮಾತ ಏನಿತ್ತೆ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ please. Bye, until then take care, bye. See. See ya. Ponniyin Selvan. अरे उस दिन वो उसका ये वो उसके इसका फूड जा रहा था। जेब इसमें लेके दे। लेके देगा। लेके दिएगा பெடிகிரி. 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 பெடிகிரினா? அது வந்து உனக்குங்க பிடிச்ச ஃபுட்டு, நல்லா டேஸ்டா இருக்கும், நல்லா இருக்கு. அங்க வீடியோ எடுத்துட்டு இருக்காரு, அங்க வீடியோ எடுத்துட்டு இருக்காரு. ஆ, right. அது வந்து உனக்கு வந்து ஊட்டச்சத்துக்கு உரியது. राइट, ओके, விடுங்க। अरे कौन सा राजा पेडिग्री में पता नहीं है। कुत्ते का फूड। हाँ, वो ये ये का कुत्ता, ये कुत्ता, इसके लिए मैं बता नहीं बोला था, कुत्ते को फूड। छोटा राजा का आप इसमें आया था ना आज। कौन है? कुत्ता छोटा। इसके इसको बाप है। प्रॉपर लेके आया था। छोटा सा। छोटा है कि राजा। छोटा। राजा बोल रहा है उसका वो पूछ हिला रहा है। ऐसा ऐसा कर रहा है। ये वीडियो वन पे चला दे आप। பொன்னியின் செல்வன்। अरे उस दिन वो उसका ये वो उसके इसका फूड जा रहा था। जेब इसमें लेके दे। लेके देगा। लेके दिएगा பெடிகிரி. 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 பெடிகிரினா? அது வந்து உனக்குங்க பிடிச்ச ஃபுட்டு, நல்லா டேஸ்டா இருக்கும், நல்லா இருக்கு. அங்க வீடியோ எடுத்துட்டு இருக்காரு, அங்க வீடியோ எடுத்துட்டு இருக்காரு. ஆ, right. அது வந்து உனக்கு வந்து ஊட்டச்சத்துக்கு உரியது. राइट, ओके, விடுங்க। अरे कौन सा राजा पेडिग्री में पता नहीं है। कुत्ते का फूड। हाँ, वो ये का कुत्ता, ये कुत्ता, इसके लिए मैं बता नहीं बोला था, कुत्ते को फूड। छोटा राजा का आप इसमें आया था ना आज। कौन है? कुत्ता छोटा। इसके इसको बाप है। प्रॉपर लेके आया था। छोटा सा। छोटा है कि राजा। छोटा। राजा बोल रहा है उसका वो पूछ हिला रहा है। ऐसा ऐसा कर रहा है। ये ಟೈಮ್ ಇತ್ತೆ 6:10 ಆಂಡ್. ಈ ಕಡೆ ಹಿಂಗೆ ವೀಡಿಯೋ ಎಂಡ್ ಮನ್ಪೆರೆ ಆಜಿ. ಬನ್ನಗನೆ 3:30 ಆದಿತ್ತು. ಮಾರ್ಕೆಟ್ ಹಿಡ್ದು ಬಚ್ಚಿದಿತ್ತು. ಬೊಕ್ಕ ಕೆಲವು ವೆಜಿಟೇಬಲ್ಸ್ ಮಾತ ಸೆಟ್ ಮನ್ಪೆರೆ ಐಕೋಸ್ಕರ ಇತ್ತೆ ಏನು ಮನ್ಪೊಂದುಲ್ಲೆ. ಐದು ಎಂಕ್ ಇತ್ತೆ ಪಿದೆ ಪೋಯರುಂಡು. ಇಂಕೊಂಜಿ ಆರ್ಡರ್ ಉಂಡು, ಹೇರ್ ಸ್ಟೈಲ್. ಸ್ವಲ್ಪ 6:45 ಅವ್ಲು ಇಪ್ಪೊಡು ಬಂತೇರು. ಇತ್ತೆ 6:15 ಗನಗ ಯಾನ್ ಪಿದಡ್ವೆ. ಪಿದಡ್ದೆ ಪಂಡ ಎಂಕ್ ಲೊಕೇಶನ್ ಯಾನ್ ಗೊತ್ತಿಜಿ. ಅರ್ನೆಲೆಗ್ ಯಾನ್ ಇತ್ನೆಟ್ ಪೋತಿಜಿ ವರಲ್ಲ. ಸೊ ನಾಡ್ಡ ಒಂಚೂರು ಲೇಟ್ ಆಪನ್. ಯಾನ್ 6:15 ಇತ್ತೆ ಪಿದಡೊಂದುಲ್ಲೆ. ಐದು ದುಂಬು ವಿಡಿಯೋ ಎಂಡ್ ಮನ್ಪುಗ ಅಂದ್ ಇತ್ತೆ ಎಂಡ್ ಮಂತೊಂದುಲ್ಲ. ಐದು ಬೊಕ್ಕ ಯಾನ್ ಪಿದಡ್ವೆ. ಸೊ ಏರೆಗ್ ಮಾತ ಏನಿತ್ತೆ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ please. Bye, until then take care, bye, see ya.